ಮೆರೊಂದುಲ್ಲೆರು makeup. Hi guys. Hi, hello hello. ಬಾರಿ ಬೆಚ್ಚ. ಮೂಜಲೆ ಅಪಪ್ರಚಾರ ಮಾಡ್ತೊಂದಿಲ್ಲ. ಕೈತಲ್ ಬಲೆ. ಮೆರೊಂದುಲ್ಲೆರು ಇಲ್ಲಡ ಮಾತ ಇಂಚ ಟೂ ಟೆಕ್ಸ್ ಪಾಡು, ಟೂ ಟೆಕ್ಸ್ ಪಾಡದ್ದು ಬೆರಿ ಬತ್ತುವೆರು. ಏನ್ ಪಾಡು ಪಾಡು. ಕೊರಿ ಕೊರಿ ಉಂಡು ಉಂಡು ಪಾಡುವೆ. ಉಂದಾ ಉಂದಾ. ಹಾ, ಪಾಡ್ಗ ಪಾಡ್ಗ ಪಾಡ್ಗ. ಸರಿ, ಬಾಯ್ಕೆ ಪೂರ ಪಿದಾಡ್ನು ಪೂರ ರೆಡಿ ಮಲ್ದಿತ್ತಲ್ಲ. ಐತೆ ರೇಟ್ ಏನಮ್ಮ? ಟೆಕ್ಸ್ ಪಾಡು, ಟು ಟೆಕ್ಸ್ ಪಾಡು, ಟು ಟೆಕ್ಸ್. ಈರಿಗೆ ಎಪ್ಪಲೆ ಎಂಕ ಗೊತ್ತು ಜೋ ದಾದಾ. ಸ್ಟಿಕ್ಕರ್. ದಾ ಮೋನೆ ತೇತೀನಿ ಆಮೆ. ಈ ಮನೆಗೆ ಒಂದು ಗುಳಿ ಉಂಟು ಹೆಂಗಿನ. ಎಲ್ಲ ಬೇರೆ ಸಿಡ್ದೆ ಹುಚ್ಚಿನ ಮಾರು ಕೊರ್ಲ ಏರಿಯಮೆ. ಲಕ್ ಲಕ್. ನಾನು ತೇತ. ಅಯ್ಯೋ, ಏನಾಯ್ತು? ಮಿತ್ತಿ ಕುಲ್ದಿನಿಯ ಕಾಜಿದೆ ಮಿತ್ತಿ. ಗುರುದನ. ಇತ್ತಿನ ತೇಪುನ ಪುರ ಇರು. ನಾನು ಕೂಡ ಪದ ಹೋಗ್ತೀನಿ. ಒಂದು ಒಂದು ಸ್ಟಿಕ್ಕರ್ ಶಾಂಡ ಇರ್ತದೆ ಮಾಡೋದು ಈಗ ನಿನ್ನೆ ನಾನು. ಕಾಜಿ ಪಂಡ ಮಸ್ತ್ ಇಷ್ಟ. ಓಹ್ ಸಾರಿ, ನೆಟ್ ಜಾಸ್ತಿ ಇತ್ತು ನೆನ್ನ. ನಮ್ಮ ಪೂರ ಲಕ್ಕ ಲಕ್ಕ ದಾರೆ ಪಾಡೊಂದೇರು. ಅಣ್ಣ ಮೊಕಲ್ದೂರ ಮೇಕಪ್ ಮೇಕಪ್ ಇಷ್ಟು ಬೈದರೆ ಎಂಕಲ್ಲ. ಚೂರು ಲೇಟ್ ಬರ್ತಾರಾ ಅಂದತೆ ನಾನು ಬೇರೆ ಇಡ್ತಾರೆ. ಯಾನ್ ಪಾಡುವೆ ಇನ್ನಿದಲ್ಲ ಇಬ್ರು ಕೃತಿ ಇಚ್ಚು ಓಕೆ. ಗೆಪ್ಪರೆ ಪೋತು. ಫೋಟೋಗ್ರಾಫರ್ ಬಲೆ ಬಲೆ, ಫೋಟೋಗ್ರಾಫರ್ ಮುಲ್ತಲೆ. ಹಾಂ, ಬಸ್ ಬೈಜ್ ಏಪಲ್ಲ. ಎಂಕಲ್ಲ ಲೇಟ್ ಆಪುಂಡು ಇಂಕಲ್ಲ. ಬೇಗ ಬೇಗ ಅಮ್ಮ ಬರಡು, ಸಭೆಕ್ ಬರಡು. ಮಮತ ಮಮತ ಬರೋದಿಲ್ಲ. ಧನ್ಯ ನಡಪುನಗ ಫ್ಯಾಷನ್ ಶೂಟ್ ನಡ. ಬೋಲೇರಿಯಾ. ಚಪ್ಪಲ್ ಪಾಡ್ ನಾವು ಅಂಚೆನೆ. ಹಾ, ಮದ್ವೆ ಬತ್ತೇರು ಬತ್ತೇರು ಬಲೆ ಬಲೆ. ಮಕ್ಕಳು ಅಪ್ಪೆಲ್ಲ ಮಗೆಲ್ಲ ಒಂದೇ ಲೆಕ್ಕದ ಪಾಡೋದು ದೂರ. ಹಾ, ಇವಳ ಪಚ ಪಚ ಪಾಡುವ ಅಂತೆ ಮಂಗಿ. ಈ ರೈಕ್ ಪಚ್ಚೆ ಬಾರ್ದೆ ಗೆತೋನ್ಯ. ಮರನಿಗೆ ಸೊನ್ನೆ ಹತ್ತು ಬೇತಿತ್ತು ಚೆಂದ. ಇಲ್ಲಿಗ. ಬಲ ಬೊಕ. Hi. Hi guys. Hi, hello hello, welcome to the show. Don't follow her channel. ಕೆಪ್ಪೆದಿಪ್ಪೆ ನಾಯಿ. ಫೋಟೋ ಶೂಟ್ ಆವೊಂದುಂಡು ಮಕ್ಕಳಪುರ ಮಡೆ ಕಡೆ ವಿಡಿಯೋ ಮಲ್ಪರೆ ಸಾಕಾದ್ ಫೋನ್ ಮಾರೆ. ಹಾಂ, ಇತ್ತೆಗೆ ಎತ್ತೊಂದುಲ್ಲೆ. ಮೊಬೈಲ್ ಐಫೋನ್ ಬಂದಿ. ಹಾಂ, ಐಫೋನ್ ಲೆಕ್ಕ ತೋಜೊಂದುಂಡು ಬ್ಯಾಕ್ ಕ್ಯಾಮರಾ. ಒಂದಿಂಕಲ್ಲ ಮಾಮ್ಸ್. ಸರಿ ತೋರಿಸಿದ್ಯಲ್ಲೇ. ಏ ನಾಯಿಲ್ಲ ಬಂತಾರ ಬಾಯ್ಕೆಗ್. ಒಂದು ಸೈಜ್ ಉಂಡು, ಎಡ್ಡೆ ಸೈಜ್ ಉಂಡು. ಅವೇನ ಜಿಂಜಾಲೆ ನಂದೆ ರಜೆ ಮಲ್ತಿನ ಗುಡ್. ಬೊಕ ಏನಂತ ಕೇಳಿದಾರೆ? ಯಾನ ರಜೆ ಮಲ್ದಿನಿ. ಪಂತೇರು. ಹಾ, ಪಂತೇರು. ರಜೆ ಖುಷಿ. ಆ ರಜೆ. ಅಲ್ಲೇ ರಜೆನೆ. ಹೌದಾನಿ ಬರೀ ರಜೆ ಮಾಡಿದ ಇಲ್ಲ. ಹಾಯ್ ಬರ್ಪಿಜನ. ಅಯ್ಯ ದೇವರೇ. ಹಾ ಪೋಯ್. ಓ ನಾಯಿಲೆ ಬಲೆಯ ಮಾತ ಫೋಟೋ ಮಲ್ಲ ಮಹಲ ಬರ್ಚಿ. ಬೇರೆ ಐನೂರು ಕೊಡ್ತೀನಾ? ಬೇರೆ 500 ಕೊಡ್ತೀನಾ? ಈರಾ ಅಲ್ಲ ಮಕ್ಕ ಜಪ್ಪುನ ಪಿರ. ಬಚ್ಚಿ ಇತ್ತೇನೆ ಬರು ಬಕ್ಕ ದೈನ ತೋಲು ಇದ್ದ ಇಲ್ಲ ಏನ್ ಆಡ್ಬೇಕು? ಬೈಕ್ ಈರ್ನ 500. ಈ ಒಟ್ಟಿಗೆ ಇದ್ದಾರಾ? ಆ ಜನ 500 ಸರಿ ಅಂತ. ಭಾರಿ ಗಿರಿ ಅದೇನ ಬಸುತ್ತ. ಇವಾಗ ಏಸಿದೆ. ದಾದನ ಮಾರ, ಗಾಳಿ ಬರೋಂದಿಜ್ಜಿ. ಏ ಏಸಿ ಬಿಡ್ಲೆ ಗ್ಲಾಸ್. ಕೋಸಿ ಗಾಳಿಲ್ಲ ಬರೋಂದಿಜ್ಜಿ ಮಾರಾಯ. ಗ್ಲಾಸ್ ಏಸಿಗೆ. ನಾನು ಇಟ್ಟದಿಗೆ. ಹಾ, ಫುಲ್. ಯಾವ ಆತಿಗೆ? ಲೇಟ್. ನೀರು ಪೂರ ಚಪ್ಪೆ ಆಯ್ತು ಕೊಂಡ ಕಕ್ಕರೆ. ಲಕ್ಕೋಡ್ಗೆ ಬರೆ ಬೇರೆ ಪುರ ಸೀಟ್ ಬಿಡೋಡು. ಯಾಂ ಪರಬು. ಅಡ್ಡೋಲ್ ಇಟ್ಟು ಓಲ್ಲೇರು ನಾಲ್ಕು ಜನ ಒಬ್ರು ಅವಳು ಎರಡು ಜನ ಉಂಟು. ಬತ್ತ ಬರ್ಪು ನಿಖಲ್ ಬರ್ ರೈಸ್ ತುರು ನಮ್ಮ ಏಪಲ್ಲ ಜ್ಯೂಸ್ ಬರೋಡಿಗೆ ಮಲೆ. ಈ ರೈಕೆ ಬೈದಿನ ಅದ. ಸುಸ್ತು ചെയ്ದಿನ. ಅಯ್ಯ. ಇತ್ತು వచ్చారు ಇಜ್ಜೋಲಾಲ್. ಇದನ್ನ ಒಚ್ಚು ಜ್ಯೂಸ್ ತಗೊಳಕ್ಕೆ ಮಕ್ಕಳೇ ಬರೋ ಜೂಮ್ ಮಕ್ಕಳೇ ಪೂರ. ಹಾಲ್ ತುಲೆ ಗಾಯ್ಸ್. ಗಾಡಿ ಬರೋದು ನೋಡು ಬರ್ತಾ ಅವು ಬರ್ತಾ ಅಂದವೆ. ಬಾರಿ ಬೆಚ್ಚ. ಎಂಕ್ ಬೊರ್ಚಿತ್ತು ಮಾರೆ. ಮುಂಚಿನ ಮಾಲ್ಟಾವು. ಸುರ್ಬೋಡೆ. ಬೆಚ್ಚೊಂಡೆ. ಏ ಒಂದು ಅದು ಚೂರು ಪತ್ಲೆಗೆ. ಗೋಡೆ ಕಟ್ಟಿದ್ದೀನಿ ಅಪ್ಪದ ಮರ್ಗಿಲ್ದು ಎಂಚಿ ಕ್ಲೋಸ್. ವೆಯ್ಟ್ ಮಾಡಿ. ಕ್ಯಾಮರಾ ರೆಡಿ ಇರ್ತದೆ. ದಾದೆ ಬಂದಿದ್ದೀನಿ. ಮೇರ್ನ ಲಾಗ್ ಇಡು. ಲಾಗ್ ಕೃತಿಕ ನೆಟ್. ಇಲ್ಲ. ಪೊಯ್ ಪೊಯ್. ಬೈಕ್ ಇಲ್ಲ ಬೈಜೇರಿ ಹುಸುರು ಬೈಕ್. ಬೈಜರಾ. ಹಾಯ್ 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 ವಿನುತಕ್ಕ, ಹಾಯ್ ಹಾಯ್ ಹಾಯ್. ಮೊದಲ ಚಾಲೆ ಉಂಡು ತೋಜುಡು. ಹಾಯ್ ಬಿಟ್ಟು ಹಂಡ್ರೆಡ್ ಓ ಇಲ್ಲಡಿ ಅಯ್ಯದೆ ಈ ಎಂಚ ಬರ್ತೀನಿ ಏರ್ ಏರ್ಪುರ್. ಕೃತಿಕಾ ಕಮೆಂಟ್ ಜಾರಿ. ಉನ್ನೆಂಕಲ್ನ ಮದ್ಮಲ್ ಪಂಡ ಬೈಕಿದ ಅವೇ ಬೈಕಿದ. ಹಾ ಮೇರೆ ಒಂತ ಜೊತೆ ಮೇರೆ ಏರಿಯಾ ಇರಾಕ ಸರ್. ಬಾಯ್ಕೆದ ಮದ್ಮಲ್ ಅಂತ. ನೈಸ್ ನೈಸ್ ಒಂದು ಜಾರ ಕುಜಾಲ. ಅದು ಬಾಯ್ಕೆದ. ಕಟ್ ಮಲ್ಪರೆ, ಕಟ್ ಮಲ್ಪರೆ ನಿಕುಲು ಅಧಿಕ ಪುರ ಕಟ್ ಮಲ್ಪೆ. ದೊಡ್ಡ ಬರ್ಪುಣ. ಮೋಲ್ ದಾದ ಪಂಡಿ ಗೊತ್ತನ ಎಂಕಲ್ಲ ಬಾಯ್ಕೆದ ಮದ್ಮಲ್. ಮಲೆಗೆ ಮಂಡೆ ಸರಿ ಇಜ್ಜಿ ಮಲೆಗೆ. ಪೋಲೆ ಪಾತೆ. ಹೆಂಗ್ ಕೊರ ಕೊರ್ಲೆ. ದಾದೆ ಕೊರ್ಲೆ. ಶರತ್ ಮಾಮ. ಆನೆ ಪುಚಲ್ ಕಪ್ಪುಲು. ಏ ಇನಿ ಅಕ್ಕಗ್ ಬೈಕೆನಾ ಅತ್ತಿ ಅಕ್ಕ ಬೇರೆ ಬೆತ್ತಲ ಪಂಡ ರಡ್ಡ ಅಂತ. ಶರತ್ ಮಾಮ ನೆಕ್ಸ್ಟ್ ಇರೋಣ. ರೆಡಿ ಆಯ್ತು, ರೆಡಿ ಆಯ್ತು. ಇನ್ಬಾಕ್ಸ್. ನೆಕ್ಸ್ಟ್ ಪ್ರೀತುನ ಹಾಗೆ ಆಯ್ ಚೂರು ದಪ್ಪ ಅದು ಪ್ರೀತು ತುಂಬ ಸರದನ್ನ. ನೇ ಪ್ರೀತು ಗಿತ್ತನೆ ಮದ್ಮೆ ಅಲ್ತನ ಬಾಲ್ಯ ವಿವಾಹ ಮದ್ಮೆ ಅಲ್ತಲಕ ಪ್ರಾಯ ಆಜ್ಜತಮೆ. 23 ಆವಡು ಆವಡು ಕಂಪ್ಲೀಟ್ ಆವಡು ದಿನ ಬಾಲ್ಯ ವಿವಾಹ ಅದ ಮುಟ್ಟ ನಿಕ್ ಮದ್ಮೆ ರಿಜಿ ಪೋ. ಓಕೆ ಅದೇ ಶರದನ್ನ ಗಾವಲಿ ಅದಕ್ಕೆ ಈ ಖಾಲಿ 27 ಇತ್ತೆ. 27 37. ಅಯ್ಯೋ ಶರದನ್ನ 37 ಆಗಿ. ಅಯ್ಯೋ ಇಂಚ ನಾಚಿಕೆಟ್ರಲ್ಲಿ. 37 ಇರಗೆ ರೇಷ್ಮಂಟಿ ಸಮೇತ 37 ಆಯ್ತು. ಅವೇ. ಗೊತ್ತಾ ಬುಜಿ? ಬರೆಯೋಣ. ಅಯ್ಯೋ. ಕೃತಿಕಕ್ಕ ದಾದ ಇನಿ. ಮತ್ತೆ ಎಂಕ್ 2 ಲಕ್ಷ ಸಬ್ಸ್ಕ್ರೈಬರ್ಸ್ ಇತ್ತು ಅನಿವಾನ್ ತೋಜಾವೆನ ತೋಜಾವೆನ ನಿನ್ನ. ತೋಜವ ರವಿಚಂದ್ರನ್ ಅಕಲೆ ಮಕ್ಕಳು. ಮಾಮ ಲೆಕ್ಕ ತೋಜೇಗೆ. ಮಾಮ ಮತ್ತು ಗಾಯ್ಸ್ ಮೋಲ್ನ ಯಾನ್ ಕ್ಲಾಸ್ಮೇಟ್. ಪ್ರೀತು ನಿಮ್ಮ ರಜೆ ಬಾರ್ದು ಬೈದೆ ನಿಮ್ಮ ಅರ್ಥ ಹೆಚ್ಚು ಮಾಡಿ. ಓ ದೇವರೇ ಗಾಯ್ಸ್ ಮೋಲ್ನ ಲಾಗ್ ಡುಂಡು ಪೂರ ಕಟ್ ಹಾಕೊಂಡು ಯಾನ್ ರಡ್ಡೆ ತೆತ್ತಿಗೋಸ್ಕರ ಬೈಜಿ ರಜೆ ಮಗ ಮಾಡಿ ಬನ್ನಿ. ರಜೆ. ಪಾತಿರ್ಲಿ. ಸ್ಲೋ ಮೋಷನ್ ಮಲ್ಪಡಿಗೆ, ಮ್ಯಾಚಿಂಗ್ ಮಲ್ಪಡಿಗೆ. ಲಾಗ್ ಮಲ್ತೀನಿ. ಎನ್ನ ಲಾಗ್ಡ್ ಇನ್ಸ್ಪಿರೇಷನ್ ಅದು ಮೇರ್ ನನ್ನ ಲಾಗ್ ಮಲ್ಪರೆ ಸ್ಟಾರ್ಟ್ ಮಲ್ಪರೆಗೆ. ಅರ್ನ ರೀಸೆಂಟ್ ಇತ್ತೆ ಒಂಜಿ ಈ ಡಿಸೆಂಬರ್ ಮದ್ಮೆ ಉಂಡು ಗಾಯ್ಸ್. ಪೂರೆಲ್ಲ ಇಂಚನೆ ಬತ್ತಿ ಸಹಕಾರ ಮಲ್ಪೊಡು. ಪೊಣ್ಣು ಈ ನಾಡ್ದಾನ? ಪೊಣ್ಣು ಆರ್ ನಾಡ್ದೇರು. ನಿಂಡ ಬಂತೇರಾ? ಎರಡು ಬಂದು. ಬೊಕ ಈ ಕಂಡೆಲೆ. ಸಿಕ್ಸ್ ತುಲ ಕನ್ನಡ ಗೊತ್ತಾಪುನಾರ್ ಕನ್ನಡಿ. ಇದು ಶರತನೇ ನನ್ನ ಮಲ್ಪರೆ. ಅಭಿನಾಥ್.